Guys ಉಡಲ್ ದಿಂಜಿನ ಸೊಲ್ಮೆಲು. ಇನಿ ದಾದ ಟಾಪಿಕ್ ಪಂಡ ಬಾಲೆಗ್ ಮೀಶೋಡು A B C D ಬೊಕ ಒಂದೆರಡು ಪೂರ ಚಾರ್ಟ್ ತರ್ಪದೆ ಬಂಡ I ಶಾಲೆಗ್ಲ ಪೋರಕ್ಕೆ ಏನಿಜ್ಜಿ ಅಂಚ ಇಲ್ಲಡಂತೆ ಓದಾಗ ಬಂಡದು ಲಾಯ್ಕ್ ಮಂತ್ ಪ್ಯಾಕಿಂಗ್ ಮಂತ್ ಪೂರ ಕಡಪುಡ್ದೀರು. ಆಜಿ ಉಂಡು ಚಾರ್ಟ್. ಆ ಚಾರ್ಟ್ಗ್ 140 ರೂಪಾಯಿ ನೆತ್ತ ಉಳ್ಳಾಡ್ ಪ್ಯಾಕಿಂಗ್ ಮಂತ್ ಪ್ಯಾಕಿಂಗ್ ಪೂರ ಶೋಕ್ ಮಲ್ತದು ಕಡಪುಡ್ದೀರು. ತುಲೆ ದಿಯರಲ ಆಪುಂಡು ಚಾರ್ಟ್ ತುಲಾಯ್ಡ್ ಎಂಚುಂಡು ತೋಜಪ್ಪ ಚಾರ್ಟ್ ತುಲೆ ಎಂಚುಂಡು ತೋಜಂಡಿ ಇಂಚುಂಡು ಚಾರ್ಟ್ ಒಂಜೊಂಜೆ ತೋಜಪ್ಪ. ಫಸ್ಟ್ ಚಾರ್ಟ್ ಒಂದು ಒಂದೆರಡುದ ನೂದು ಮುಟ್ಟ ಉಂಡು ಒಂದೆರಡು ಮಗಕ್ಕೋಸ್ಕರ ತರ್ಪದಿನಿ ಮೀಶೋಡು ಮುರಣ ಆರ್ಡ್ರ್ ಮಂತಿತ್ತೆ ಇನಿ ಬತ್ತೀನಿ ಕಾಂಡೆ. ಸೆಕೆಂಡ್ದ ಇಂದು ಚಾರ್ಟ್ ತರಕಾರಿದ ಶೋಕ್ ಉಂಟು ಚಾರ್ಟ್ಲ ಆಜ್ ಚಾರ್ಟ್ ಉಂಟು. ಒಂದು ಪ್ರಾಣಿದ ಹುಲಿ ಪ್ರಾಣಿದ ಚಾರ್ಟ್. ಒಂದು ಪಕ್ಷಿದ ಬೆಂಚಿ ಉಂಡು ಚಾರ್ಟ್. ನನ್ನ ಮಗಕ್ಕೆ ತೂದು ಭಾರಿ ಖುಷಿ ಅಂಡು. ಒಂದೊಂದು ಆ್ಯಪಲ್ದ ಪೂರ ತರಕಾರಿ ತರಕಾರಿ ಅತ್ತಿ ಸಾರಿ ಫ್ರೂಟ್ಸ್ದ ಇಂಚುಂಡು ಚಾರ್ಟ್. ಒಂದು A B C ಡಿದ chart ಇಂಚುಂಡು. ಇಲ್ಲಿ ಏನು ಲಾಯ್ಕ್ ಬರ್ಪುಂಡ ಬರ್ಪೂಜೆ ಎಂಚ ಬರ್ಪುಂಡು ಒಂದು ಡೌಟ್ ಇತ್ತುಂಡು. ಡೌಟ್ ಕ್ಲಿಯರ್ ಆಂಡ್ ಗೈಸ್. ನಿಕ್ಲೆಗ್ಲ ಬೋಡಣ ಇಂಥದ್ದು ಜೋಕ್ಲೆ ತರ್ಪಲಿ ಬಂಡ ಅಂಗನವಾಡಿಡ್ ಒಂಜಿ ವೇಳೆ ಪೋಯ್ಜನ್ ಜೋಕ್ಲೆ ಇಲ್ಲಡಂಡಲ ಕಲ್ಪೊಡತ್ತ ಎಂಚಂಡಲ ಮಲ್ತದು ಇಂಚ ಬತ್ತ ತೂದು ಒಡೆತ್ತದು ತೂದುಲಾಂಡ ಬಾರಿ ಖುಷಿ ಅಂಡ್ ಚಾರ್ಟ್ ತರ್ಪೈನ వంಡದು ಇಂಚ ಉಂಟು. 140ಗೂ ಆಜಿ ಉಂಡು ಆಜಿ ಚಾರ್ಟ್ ಉಂಡು. ಇಲ್ಲಿ ಕೈತಲ್ದ ಜಪ್ಪ ಬಿಡೋಣ ಇಂಚ ಉಂಡು. ಅಂಗನವಾಡ್ ಚಾರ್ಟ್ ಇಪ್ಪುನತ ಗೋಡೆಡ್ ಪೂರ ಪಾಡ್ದೀಪೆರ್ ಅಂಚನೆ ಉಂಡು ಸೇಮ್ ತ್ರೀ. ಏಯ್ ತುಲೆ ಮಗನ ಮಿತ್ತು ಏತ್ ಮೋಕೆ ಉಂಡು ಪಂಡದು ಒಂಜಿ ಅಪ್ಪೆಗ್ ಬಾಲೆದ ಮಿತ್ತು ಏತ್ ಪ್ರೀತಿ ಉಂಡು ನೆಟ್ಟೆ ಗೊತ್ತಾಪುಂಡು ತುಲೆ. ಈತ್ ಮಲ್ಲ ಇತ್ತುಂಡಲ ಪೇರ್ ಕೊರ್ಪುನ ಮೂಲು ಕಡಿಮೆ ಮಲ್ಪುಜೊಲು ಅವೇ ಪನ್ಪುನತ ಅಪ್ಪೆನ ಪ್ರೀತಿ ಏಪಲ ತೀರ್ಪರೆ ಆಪುಜಿಂದು ತೀರಿಸರೆ ಆಪುಜಿಂದು ಅಪ್ಪೆನ ಋಣ ತುಲೆ ನೆಟ್ಟೆ ಗೊತ್ತಾಪುಂಡು ಪುಚ್ಚೆ. ತುಲೆ ಈತ್ ಮಲ್ಲ ಉಲ್ಲೆ ಆಂಡಲ ಬಾಲೆಗ್ ಒಂಜಿ ಪೇರ್ ಕೊರ್ಪುನ ಮಿಸ್ಸೆ ಮಲ್ಪುಜೊಲು. ಓಲು ಇತ್ತುಂಡಲ ನಾಡೊಂದು ಬರ್ಪೋಲು ಲೆಪ್ಪೋಲು ಬಲ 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 ಅಂದ್ ಅವೇ ಪೊರ್ತುಗು ಲೆತ್ತುದು ಇಂಬ್ಯಾಗ್ ಪೇರ್ ಬೊಕ ಏನೆಲ್ಲ ಪಿದಾಡ್ದ್ ಪೂರ ತಿನರೆ ಕೊನತ್ ಕೊರ್ಪುನು. ಐಕೇತೆ ಪನ್ಪುನು ಅಪ್ಪೆಗ್ ಒಂಜಿ ಜೋಕ್ಲೆನ್ ಮಲ್ಲ ಮಲ್ಪೊಡಂಡ ಏತ್ ಬಂಗ ಬರ್ಪೊಡು ಉಂದು ಈ ಪುಚ್ಚೆನ್ ತೂದು ಮರಪರೆ ಆಪುಜಿ ನಮಕ್ ಜೀವಮಾನೊಡು. ಅಂಚನೆ ಕಿನ್ನಿ ಜೋಕ್ಲೆನ್ ಸಾಂಕುನಗ ಏತ್ ಬಂಗ ಬರೊಡು ಜೋಕ್ಲೆನ್ ಸಾಂಕೊಡಂಡ ಅಂಚನೆ ಮೋಲ ಏತ್ ಬಂಗ ಬರ್ಪೊಲು ಇಂಬೆನ್ ಸಾಂಕರ ತುಲಿತೆ ಹಾಯಾಗಿ ಹ್ಯಾಪಿ ಆದ್ ಜೈದೊಲು. ಮಸ್ತ್ ಸಮಯದ ಬೊಕ ಒಂಜಿ ಗುಲಾಬಿದ ಪೂ ಆಂಡ್ ನೆಟ್ ಹಸ್ಬೆಂಡ್ ಕೊನತಿನ ದೈ ಉಂದು ಏತ್ ಸಮಯ ಉಂಡು ಪೂ ಆವಂದೆ ಮುಕ್ಕೆ ಪೂರ ಉಂಡು ಲಾಯ್ಕ್ ಈ ಕಲರ್ ತೂನ ಕಸಿ ಗುಲಾಬಿ ತರ ಉಂಟು ಸೇಮ್. ಬರ್ಸ ಗೈಸ್ ಗಂಟೆ ಮೂಜೆ ಒಂದು ಬತ್ತುಂಡು ಭಯಂಕರ ಬರ್ಸ ಬರೋದುಂಡು. ಏನ ಕಮ್ಮಿ ಆಪುಜಿ ಬರ್ಸ ಒಂಜಿ ಗಲ್ಲಿಗೆ ಬುಡೊಂದಿಜ್ಜಿ ಬರ್ಸ ಪಿದಾಯಿ ಪಾರಲ ಅಪ್ಪುಜಿ ಉಲಾಯಿ ಕುಲ್ಲರಲ ಅಪ್ಪುಜಿ ಅಂಚ ಬರ್ಸಡು ಇಲ್ಲಿ ತೆಡಿಲು ಬರೋದು ಪೂರ ಉಂಡು.